ಮಾತ ಎಂಚಲ್ಲಾರು ನಮಂತ ಸೌಖ್ಯ ನಿಕುಲ್ಲ ಸೌಖ್ಯ ಅಂದ ಎನ್ನಿಯೊಂದ. ಸೊ ಎಂಕುಲು ದೀಪಾವಳಿದ ಒಂಚೂರು ಎಲ್ಯ ಶಾಪಿಂಗ್ ಮಲ್ಪೆರೆ ಪೋಯರೆ ಉಂಡು. ಅಂಚದ ಪಿದಾರ್ದು ಪೋಂದಿಲ್ಲ, ಬಟ್ ಪೋತಿಜ ಇಲ್ಲಡೆ ಉಲ್ಲ. ಎನ್ನ ಮಗೆ ಬರೇರೆ ಅಂದ್ರೆ ರಾಶಿ ಪಾಡೊಂದೆ ಮುಲ್ಪ. ಇಡೀ ಅಲ್ಪ ಅಲ್ಪ ನ್ಯಾನ ಬರೇರೆ ಟೇಬಲ್ ಉಂಡು, ಬಟ್ ಐಟ್ ಬರೆ ಪೂಜೆ ಖಾಲಿ ನೆಲಟೆ ಕುಲ್ದು ಬರೆಪುನಿ. ಆತ ತನಗ ಎನ್ನ ಮಗಲು ಪೂರಾ ಹೋಯ್ತು ಆಡುವಳು. ಹಾಯ್ ಮಂಪ್ಲೆ, ಹಾಯ್. ಆರ್ ಎನ್ನ ಬ್ಯಾಗ್ ಬೇಲೆ ಅಂತಂದ್ಲೆ ಇಂದೆ ಎನ್ನ ಬ್ಯಾಗ್ ಪೂರ ಬುಡ್ಪ ದೀದು. ಎನ್ನ ಹಸ್ಬೆಂಡ್ ಪಿದೇ ಕುಲು ಒಂದು ಕಾತೊಂದಿಲ್ಲೇರೆ, ನಾನು ವೆಯ್ಟ್ ಮಾಡ್ತೊಂದಿಲ್ಲೇರೆ ಪೋಯಿಂದು. ಹೇ ದಾದೆ ಬನ್ನೆ ದಾದ ತೂಪುನೇಟೆಲ್ಲ ಲಾಲೇನ ತುದೆ ಇತ್ತನ ಬೇ ಬೇಲೆದು ಬತ್ತದ. ಬ್ಯಾಗ್ ದೀ ಕೂಡಲೇ ಸ್ಟಾರ್ಟ್ ಅನ್ಕೊಳ್ಳಿ, ಬ್ಯಾಗ್ ಚೆಕ್ ಮನ್ಪೇರೆ. ಹಾಂ, ಉಮಿಲ್ ಚುಚ್ಚುಂಡು, ಬ್ಯಾಟ್ ಉಂಡು, ಉಮಿಲ್ ಹಾಕಲೆ. ಎಂಕುಲು ಡೈಲಿ ವೀಡಿಯೋ ಮಲ್ಪುಗ ಮಲ್ಪುಗ ಅಂದ್ರೆ ಎಂಕ್ಲೆಗ್ ಆಪುನೇ ಇಜ್ಜಿ. ಅಂಚ ಚೂಚೂರು ಟೈಮ್ ತಿಕ್ಕನ ಮಲ್ಪ. ಕತ್ತಲೆಲ್ಲ ಉಂಡು, ಗಂಟೆ ಆಜಿ ಕಾಲ ಒಂದು ಬತ್ತಾಡ. ಎತ್ತೆ ಬೇಲೆರ್ದು ಬತ್ತೀನಿ ಹತ್ರ ನಾ ಪೋದು ಬರ್ಪಾರಪ್ಪ. ಎನ್ನ ಮಗಲ್ ಎತ್ತೀನಿ, ಆಯಗೆ ಶೂ ಮಾತ ಹೊಡಿತೀನಿ, ಆಯ್ ಬರ್ಪುಜೆಗೆ. ಅಂಚ ಎಂಕುಲೆ ಪೋಯಿಂದು ಪೋಯತಾ. ರೆಡಿ ಆತಾ? ಎಸ್. ಎಂಕಲ್ಲ ನಂತುರುಡು ಒಂಜಿ ಏಪ ತುಂಡಲ ಬ್ಲಾಕ್. ಎಂಕುಲು ಒಬ್ಬನೇರ್ದು ಬೈಕ್ ಕಡೆ ಇದ್ವ. ಅಂದು ಬೈಕ್ ಬೇಗ ಪೋಲಿ ಹೊತ್ತುಂಡ. ಪೊಕ್ಕಡೆ ಮೂಲು ಉಂತು ಅಂದ. ಬಸ್ ಆರ್ಪಣ ಬತ್ತ ನಾವು ಕಾರ್ ದಿನ ಕಾರ್ಡ್ ಬರ್ತಿದ್ಯಾ. ಕುಡ್ಲ ಸಿಟಿದಲ್ಲೇ ಕಮ್ಮಿ ಕಾರ್ಡ್ ಆರ್ನವ. ಬೈಕ್ ಕಡೆ ಜಾಸ್ತಿ ಬರಿಯರು ಟ್ರೈ ಮಲ್ಪು. ಎಲ್ಲ ನಮ್ಮ ಮಾಲು ಪೋಯರ್ ಎತ್ತಂದ ಸಾಮಾನು ತರ ಮಾತ್ರ. ಎಂಕ್ಲೆಗ್ ದಾಯ ಬೈದ ಅಂದ ಆತನ ಕಾರು ಪೊಕ್ಕಡೆ ಕಾಲು ಗಂಟೆ ಉಂಟು ಉಂಟುದು ಅದು. ಬ್ರಿಡ್ಜ್ ಆಪ್ನಿಗೆ ಅವು ವಾರ ಆಯನ ಕಾರ್ಡ್ ಆಪ್ನ ಬೇರೆ ಗೊತ್ತು. ನಂತೂರಿ ಅಪ್ಪ ತುಂಡಲ ಅಬ್ಬ ಬಿಡ್ತೇರು ಬಿಡ್ತೇರು ಮೂವ್ ಆಪುಂಡು. ಮೂವ್ ಆಪ್ನ ಎಲ್ಲ ಆ ಕಡೆ ಉಂಟು. ಎಜ್ಜ ಉಂದು ಅದನ್ನ ಅಡ್ಡ ಉಂತಾದಿರು. ಎಂಕುಲು ಎಂಕಲೆ ಎಂಕುಲು ಬೇಗ ಬರೋಡು ಬೇಗ ಪೋಡು ಮತ್ತೆ ಎನ್ನಿ ಟುಸ್ ಪಟಾಕಿ ಆಂಡ್ ಮಾಡು. ಕಾರ್ ಒಳಚಿಂಬೆ ಗಾಡಿ ಹೋಚ್ಚಾ. ಪಿರೋಡು ಬಸ್ ಒಂಜಿ ದಾನ್ ಬಾರಿ ಓಡ್ ನೋಡು ನೀರು ಜಾಗ ಬಿಡ್ಲಿಂದು. ಅತ್ತಿಗೆ ಗಾಡಿ ನೀ ಆನ್ ಬಿಡ್ಲೆ. ಆಯನ ಬಿಟ್ರೆ ಗಾಡಿ ಜಾಗ ಇದ್ದಿಲ್ಲ ಬಿಡ್ತೀನಿ. ಬಾರಿ ಅರ್ಜೆಂಟ್ ಇಡುಲ್ಲೇರು ಹಾಕಲು. ಕಾರ್ಕಳದ ಬಸ್. ಒಂತಲ್ಲ ಅವಡು. ಯಾನ್ ಬಂಡಿನಿ ಕಾರ್ಕಳದ ಬಸ್ ಒಂದು ಹಾಕಲು ಟೈಮಿಂಗ್ಸ್. ಬಿಡ್ಲೆ ಬಿಡ್ಲೆ ಹೆಂಗ ಬಿಡ್ಲೆ. ಹಾ, ಬಿಡಿಯರು ಬಿಡಿಯರು ಬಿಡಿಯರು. ಬುಡಿಯರು ಬುಡಿಯರೋ ಬುಡಿಯರು. ನಾನ ತೂ ನಾನು ಅಲ್ಪದ ನೆಕ್ಸ್ಟ್ ನೆಟ್ ಅಲ್ಪ. ಇತ್ತೆ ಟೆನ್ಷನ್ ಇಪ್ಪುನ ಮಾರ್ಕೆಟ್. ಮಾರ್ಕೆಟ್ ಆಲ್ಮೋಸ್ಟ್. ಪಾರ್ಕಿಂಗ್ ತಿಕ್ಕೊಂಡು ಇದ್ಯಾ ಸಮಸ್ಯೆ ಆಗಿ ಅಲ್ಲ. ಇಪ್ಪು ಪಾರ್ಕಿಂಗ್ ಡೌಟ್ ಇಪ್ಪುನ ಪಡ ಇನಿ ಜಿನ್ಯಾಡಲ್ಲಿ ಇಪ್ಪುಂದ ಒಂದು ಪಾರ್ಕಿಂಗ್ ತಿಕ್ಕು ಎಲ್ಲೆಲ್ಲ ಮಾತ್ರ ಫುಲ್. ಸ್ವಯ ಜನಕ್ಕೆ ತುಲ ಮುದ್ರ ಓಪನ್ ನೋಡ್తుಲ. ನೆರ್ಪುಣಿಯಾರ್. ಈ ಬಸ್ ಸ್ವಯಂ ನೋಡ ಇದ್ದೀವಿ ನೋಡ ವಿಶಾಲ್. ಮೇಲೆ ಪೋಪಿನಿ ಅಕುಲು ಆಗಲೇ ಎಲ್ಲಿ ಎಲ್ಲಿ ಗಾಡಿ ತೋಜುನೆ ಇಜ್ಜಿ. ಪೋ. ತುಂತೇರು. ಮುಂದೆ ಸೈಡ್ ಜಾಗ ಉಂಟು ಅಂಚೆ ಉಂತಾರ. ಆಗ್ಲೇ ಸೈಡ್ ಈ ಗಾಡಿದ ಪೂರ ಮುಂದೆ ಸೈ ಉಂಟು. ಮಲ್ಲ ಮಲ್ಲ ಗಾಡಿ ದಕ್ಕಲ ಯಾನ ನೆರ್ರ ಬೋಪು ಜಾನೊಮ್ಮೆ. ಮಲ್ಲ ಮಲ್ಲ ಗಾಡಿ ಅತ್ತಿ ಬಸ್ ಸೈಕಲ್ ಮಲ್ಲ ಉಪ್ಪಾದ್ರ ಮೂರು. ಎಂಕ್ ಪನ್ಪೇರು ಎನ್ನ ಕಂಡೆ ನೀನು ಡೈಲಾಗ್ ಪನ್ಪೇರು ಅವು ಈ ಗಾಡಿ ಬಿಡು ಅಪ್ಪ ನಿಕ್ ಗೊತ್ತಾಪುಂಡು ಉಂದು ಈ ಬಾಯಿಡ್ಕುಲು ಒಂದು ಪನ್ಪುನಿ ಅತ್ತು. ಅವ್ ನಿಗ್ಲೇ ದ್ಯಾಕ್ ಹೋಪಾರ ಗೊತ್ತುಂಡ ಎಂಕ್ಲೆ ಮುಲ್ ಕಷ್ಟ ಗೊತ್ತಾಪ್ನಿ ಗೇರ್ ವಾಡ್ನಿ ಕ್ಲಚ್. ಕ್ಲಚ್ ದೊಂಕೊನಿ. ಏರ್ ಬತ್ ಗುದ್ದುವೆ ನಂಚಿ ತೂಪುನಿ. ಅದಾನ ಏರು ಯಾನ್ ಡ್ರೈವಿಂಗ್ ಲೈಸೆನ್ಸ್ ಪೂರ ತಿಕ್ಕುದು ನಿಂಗೆ. ತಿಕ್ಕದಂಡು ತಿಕ್ಕದಂಡು ಆತೆ. ತಿಕ್ಕದಂಡ ನಾನು ಅಂತ ಕೊನೆಯ ಮಾತ್ರ ಈ ಬಾಕಿ ಇಪ್ಪು. ಡೌನ್ ದೀದು ಲೈಸೆನ್ಸ್ ಕೊಡ್ತೇನೆ ಡೌನ್ ನೀಟೊಳ್ಳು ಮಂಡಲ ಓಪನ್ ಗಾಡಿ ಸರ್ತಾವು. ಓ ದೇವ. ಎಂಕೊಂಜನ್ನ ಡ್ರೈವಿಂಗ್ ಲೈಸೆನ್ಸ್ ಸಿಕ್ಕದಂತೆ ಎಂಕ ಅದು ತಮಾಷೆ ಅನ್ಪುನಿ ಅಪ್ಪಲ್ಲ ಅದು ಇಜಿನಲ್ಲ. ಎಂಕ್ ರೌಂಡ್ ಕೊಡ್ತೇನೆ ಶೋಕು ಕೊನತೆ ಏನ್ ಕ್ಲಿಯರ್ ಕೊನತೆ ಪೂರ. Clear. ಅತ್ತು ಅರೆ ಮೇನ್ ರೂಲ್ಸ್ ಪೂರ ಫಾಲೋ ಮಲ್ಪೊಡು. ಸ್ವಯ ಜನಗಳು ತೂಲ ಮುಟ್ಟು ಓಲಿ ಅಮ್ಮ ನಡಿ ಓಪ್ನಿ. ಅದು ನೆರ್ಪುನಿ. ಅರ್ಲ ಚಂಡೀಗಢ. Main rules. ಮತ್ತೊಂದು ಏನು ಸೀದಾ ಬತ್ತೀನಿ. ವಿಪ್ಪಡ್ ಇನ್ಸ್ ಆಲ್ತ ಇನ್ಸ್ಪೆಕ್ಟರ್ ಇಂಚ ಪಂಡಾರ್ ಮೇನ್ ರೂಲ್ಸ್ ಫಾಲೋ ಮಲ್ಪೋಡು. ಸೊ ಮಣ್ಣು ರೂಲ್ಸ್. ಯಾನ್ ಫಾಲೋ ಪೂರ ಮಲ್ತದೆ. ಕಾಸ್ತೆ ತಂದು ಕೊರ್ಪುನ ಆಗ್ಲಿ ಬಿಲ್ಲಿ. ಅವುಗುಲ್ಲ. ಹಾ. ವಿಜ್ಜಿದಾಲ. ಏರು ಅಣ್ಣಿಜ್ಜಿನ್. ಎಂಕ್ ಲೈಸೆನ್ಸ್ ಕೊಡ್ತಿರೋದು ಅಂಚ ಬಾರಿ ಖುಷಿ. ಅಂದಪ್ಪ, ಅಂಚ ಈ ಪೊಗೆ ಪುಗರ್ನಿ. ಹೆಂಗೆ ದಿಕ್ಕದಲ್ಲ. ಓಕೆ, ತೂಕ ನಾನು. ನಮ್ಮದಲ್ಲ, ಡೈರೆಕ್ಟ್ ಅಲ್ಲ ಕೊರ್ರ ಬೋತು ನತ್ತು ನಾವು ಮಲ್ತ ಏಜೆನ್ಸ್ ತುಂದೆತ್ತದ ಡ್ರೈವಿಂಗ್ ಕ್ಲಾಸ್ ಕೊರಲ್ಲ. ಡ್ರೈವಿಂಗ್ ಕ್ಲಾಸ್. ಅದು ಕೊರ್ದಿಪ್ಪೆ. ಏನಡ ಕೇಂಡೇರು ಮುರಾಣಿ ಎಂಚ ಗಾಡಿ ಕೊನು ಬರಾಂದಿ ಅಪ್ಪ ಪೋಯಿ ಆನ್ ಮಸ್ತ್ ಸಮಯ ಕೇಂದಾರು. ಮುತ್ರ ಮುತ್ರ. ಮುಲ ಆಯ್ಜಿ ಮುಲ ಅಲ್ಪ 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 ಕುಂತೋಡು. ಫುಲ್ ರಶ್ ಉಂಡು ಕುಡ್ಲಾಡು. ಮಾರ್ಕೆಟ್ ಮಾರ್ಕೆಟ್. ಮಾರ್ಕೆಟ್ ಉಂಡು ಫುಲ್. ಲೈಟ್. ಫುಲ್ ಹೌದಾ? ಪ್ಲಗ್ ಮಾಡ. ಫುಲ್ ಲೈಟ್ ದೆಪ್ಪರ ಬೈದ ಇಂಚ ಪೂನ್ ಗೊತ್ತಾವಂದು ಇಜ್ಜಿ ಸೆಲೆಕ್ಟ್ ಮಾಡ್ಕೊಂಡು. ఉంದವ. ಏನಕಂಡೆ ಸೆಲೆಕ್ಟ್ ಕೇಂಡೇಜ ವಾಯ್ಸ್. ನಮ್ಮ ಆಲ್ರೆಡಿ ಅವು ಅಂಚಿತ್ ಉಂಡತ್ತ. ಉಂದು. ನಮ್ಮ ಉಂಡಲ್ಲ. ನಮ್ಮ ಅದು. ದೇವ್ಲ. ಒಂದೇ ಥರ ಗೋಲ್ಡ್ ಶೋಕ್ ಮೂರು ಶೋಕ್ ಇಲ್ಲ. ಹೋಗ್ಬೋದು. ಅದೇ ನಾವು ರಡ್ಲ ದೆಪ್ಪಲೆ ಕಮ್ಮಿ ಕೇನ್ನೆ. ಕಮ್ಮಿ ಗೊತ್ತಿದೆ. ರಡ್ಡೆ ಎಲ್ಲ ದೆಪ್ಪುಗ ಕಮ್ಮಿ ಕೇಂದ್ರ ಕೊರ್ಪೆರೆ ದುಕ್ಕ ಎನ್ನ ಮಗಲೆ ಗೊಂಬೆ ದೆಪ್ಪುಗ ಅಂತ ಇದೆ ಅನ್ನಿ ಮುಲ್ಪ ಟೆಸ್ಟ್ ಮಾಡ್ತಾರೆ ಬೈದ ಬರ್ತದೆ ತೊನ್ನೆ ಆರ್ನ ಫೋಟೋ ಬೊಡ್ಚಿಗೆ ಫೋಟೋ ತಿಂಗಳು ವೀಡಿಯೋ ಮಲ್ಪುನು. ಆಯ್ತಲ್ಲ? ಉಂಟು ಉಂಟು ಆಲ್ರೆಡಿ. ಮತ್ತೆ ಮುಖ ನೋಡುವ ಗೊತ್ತಾಗುದಿಲ್ಲ ಇದರಲ್ಲಿ. ಆಯ್ತಾ, ಎಲ್ಲಿದ್ದೀವಿ? ಹೆಂಗೊಂಜಿ ಗೊಬ್ಬು ನೋಡು ಒಂಜಿ ಐಫೋನ್ ಎತ್ಕೊರ್ಲ. ಶಾಪಿಂಗ್ ಓಲಿಂಗ್ ವೀಡಿಯೋ ಮಂತಾರೆ ಆಯ್ಜಿ ದೇಪಂಡ ರಶ್ ಹಿಂಗ್ ನಡತದೆ ಸಾಕಾಂಡ್ ಬರ್ತದೆ. ಗಾಡಿ ಕುಲ್ದ ಪೊಯ್ ಒಂಜಿ ಬಾಜಿಲ ಒಂದು ಒಂಜಿ ಬಟ್ಟ ನೀರ್ಲ ಪತ್ತೊಂಬ ಇಜ್ಜಿ ಎಂಕುಲು ಶಾಪಿಂಗ್ ಬಚ್ಚಿನ. ಅಯ್ಯೋ, ಸಾಕಂಡ್ಯ. ಇವತ್ತು ಇಲ್ಲ ಸುದ್ದಿ ಆತೀರಿ. ಶೀತ ಆತ ನಾನು. ಒಂಜಿ ದೊಂಡೆ ಬೇನೆ ಮಸ್ತ್ ಸಾಕಾಂಡ್. ಪ್ರತಿ ವರ್ಷ ಹೆಂಗ್ ಖುಷಿ ಆಯ್ತು ಅದು ಪ್ರತಿ ವರ್ಷ ಅಲ್ಲ ಹಣ ತೆಗೆತನೊಂದಿಲ್ಲ ಮಲ್ಲೇಜಿ. ಮಣ್ಣು ತಾನೆ. ಕಮ್ಮಿ ಕಮ್ಮಿ ಇತ್ತನ ಜಾಸ್ತಿ ಆವೊಂದುಂಡು ಖುಷಿ ಆಂಡ್. ಅವು ಈ ಸರ್ತಿ ನಂಜಿ ಮೇರ್ ಬೊಡ್ಚಿ ಬಂಡಿರು ಫಸ್ಟ್ ವಾರ ಬೊಕ್ಕ ಅದೇ ತೊಂಡು ಅಯ್ಯೋ ಖುಷಿ ಆಂಡ್ ತೊಂಡ ಮಣ್ಣು ದಾನ ತೆಡ್ ಕೊತ್ತಾನ ಮಸ್ತ್ ಎಡ್ಡೆಗೆ ಸ್ವಾಮಿ ದೇವರೇ. ಒಂದು ಹೋಗಿ ವೆಂಕಟರಮಣ. ವೆಂಕಟ ಓದೆ ಬರ್ತೇನೆ. ವೆಂಕ ಮಹಾಮಾಯಿ ದೇವಸ್ಥಾನ, ಕುರ್ತೇರಿ ಶ್ರೀ ಮಹಾಮಾಯಿ ದೇವಸ್ಥಾನ. ಪಂಚಿಂಚಿ ದೇವಸ್ಥಾನದ ಅದೇ ಇಕ್ಕಟ್ಟು ರೋಡ್. ದೇವಸ್ಥಾನದ ಇಕ್ಕಟ್ಟು, ಪಾರ್ಕಿಂಗ್ ಅಂತ ಮಲ್ಪೆಟ್ಟು ಹೋಗ್ಬಿಡು. ಒಂಜಿ ಚೂರು ಸೈಡ್ ಉಂಟು ಅವ್ಜಿ. ಮೊನ್ನೆ ತೋಜಿಜಿ ಕ್ಲಿಯರ್. ಅವು ಲೈಟ್ ಉಂಡು, ಲೈಟ್ ಸ್ವಿಚ್ ಉಂಟು. ಆಂಡ್ ಬಚ್ಚಿಂದು ಬೊಂಜಿ ಬೊಟ ನೀರಿಜ್ಜ ಅಂದೆ ಯಾನೊಂಜಿ ಮಂಗೇದಿ ಬಂಡ she. ಅಂದ್ ಬ್ಯಾಗ್ ಏಪ ನೀರ್ ಏಪಲ ಅಂದಿಯ ಅವೆಂಚೂರು ಮಿಸ್ಟೇಕ್ ಆಯ್ನಿ. ಬಾಜಾರ್ ಜೀವ. ಇಜ್ಜಪ್ಪ. ಎಂಕ ಉಂಡು. ಬಾಜಲ ಒಂದು ಜೋರು ಬಾಜಲ ಒಂದು ಎಂಕ ಗೊತ್ತಂದ್ರೆ ಗಂಟ್ಲು ಕಂಬೇನೆ ಗಂಟ್ಲು ಬೇನೆ ಕಮ್ಮಿ ಆಯ್ಚಿ ನಾನೇನು ಗೊತ್ತೊಚ್ಚಿ ಏಪ ಕಮ್ಮಿ ಆಪಣ ಗೊತ್ತೊಚ್ಚಿ. ಬೊಕ್ಕೊಂಜಿ ಫೇಸ್ಬುಕ್ ಲಾಡು ಯೂಟ್ಯೂಬ್ ಲಾಡು ಮಸ್ತ್ ಜನ ಎಡ್ಡೆ ಸಪೋರ್ಟ್ ಮಲ್ತೊಂದುಲ್ಲಾರು. ಅವು ಭಾರಿ ಖುಷಿ ಆವೊಂದುಂಡು. ಇಂಚನೆ ಸಪೋರ್ಟ್ ಇಪ್ಪಡು. ಎಂಕ್ಲೆಗಾದತ್ತು ಮಾತ ತುಳು ಬ್ಲಾಗ್ ಏರ್ ಮಲ್ಪೆರ ಮಾತೆರ್ಗ ಸಪೋರ್ಟ್ ಮಲ್ಪೆ ಇಂಚನೆ. ಅಂದ್ ಖಂಡಿತ ದಾಯೆ ಮಸ್ತ್ ಜನ ಇತ್ತೆ ಬ್ಲಾಗ್ ಮಲ್ತೊಂದುಲ್ಲೆರ್. ಎಂಕುಲ್ ಐತ ಸುರುವಿಂದ ಮಲ್ತ್ಲಕ ಮಲ್ಪ ಫಸ್ಟ್ ಮಲ್ಪುಲಕನೆ ಆತುಂಡು ದಾಯೆ. ಕನ್ನಡದ. ಕನ್ನಡದ ಬುಡ್ದು ತುಳುಟು ಮಲ್ತೊಂದುಲ್ಲ. ಅಂಚನೆ ಸಪೋರ್ಟ್ ಮಸ್ತ್ ಜನ ಮನ್ಪುಲೆ ಪೂರೆದಕ್ಲ ಮಲ್ಪುಲೆ ಸಪೋರ್ಟ್. ಬೊಕ್ಕೊಂಜಿ ಖುಷಿ ಉಂಡು ದಾದ ತುಳು ಎಂಚಿದನ ಎಂಕಲ್ನ ಅಗ್ಲು ಕನ್ನಡದಾಗ್ಲೆ ಬಟ್ ಎಂಕಲ್ನ ಬ್ಲಾಗ್ ತೋಂದುಲ್ಲೇರು ಕನ್ನಡ ಕಮೆಂಟ್ ಮಾಡೋದಿಲ್ಲ ಕೆಲದಾಗ್ಲು. ಅಗ್ಲು ಏತ್ ಅರ್ಥ ಗೊತ್ತಿಜ್ಜಿ, ಬಟ್ ಖುಷಿ ಆಂಡ್ ಎಂಕ ಮಾತ್ರ. ಅವನಿ ಪ್ರೀತಿ ಏಪಲ್ ಇಂಚನೆ ಇಪ್ಪಾಡು ತಾ ಎಂಕುಲು ಕನ್ನಡ ಮಲ್ತೊಂದುಲ್ಲ ವೀಡಿಯೋ ಫುಡ್ ಮೀಡಿಯೋ ಟ್ರಾವೆಲ್ ಪಾಡೊಂದುಲ್ಲ ಪಂಡ ಐಟ್ಲಂತ ಡಿಲೇನೆ ಆವೊಂದುಂಡು. ಎಂಕ್ಲೆಗ್ ಒಂಜಿ ಪಂಡ ಟೈಮ್ ದಾನೆ ಪ್ರಾಬ್ಲಮ್. ಎಂಕ್ಲೆ ಎಂಕ್ ಪಂಡ ಎಂಕ್ಲೆ ಯಾನ್ ಜಾಬ್ ಪೋಪಿನ ಆದ್ರೆ ಎಂಕ್ ವೀಡಿಯೋ ಮಲ್ಪೆರ ಆವೊಂದಿಜ್ಜಿ. ತುಕ ಮನ ಆರು ಒರಿಯದು ಅಂತೆ ಇಲ್ಲ ಬೊಕ್ಕ ಇಲ್ಲ. ಎಂಕ್ಲು ಒಂಜಿ ಇಲ್ಲು ಮಲ್ಪ ತೂಡು ತೂಡು ಪಂದ್ ತೂವೊಂದುಲ್ಲ ಓವುಲ ಸಟ್ಟ ಆವೊಂದಿಜ್ಜಿ. ತೂಕ ದೇವ್ರ ಕೈ ಬಿಡಾಯರು ಖಂಡಿತ ಕಷ್ಟ ಬತ್ತಿನಕ್ಲೆಗ್. ಸಪೋರ್ಟ್. ನಿಕ್ಲ ಸಪೋರ್ಟ್ ಏತ್ ಇಪ್ಪುನಂಕ್ಲ ಆತ್ ಸಾಧ್ಯ. ಸಾಧ್ಯ ಆಯ್ನಾ ತಿಂಗಳು ವೀಡಿಯೋ ಮಲ್ಪ. ನಿಕ್ಲ ಸಪೋರ್ಟ್ ಏಪಲ್ ಇಂಚೆನೆ ಇಪ್ಪಾಡು. ಈ ಪಾತೆರ್ ಎಂಕೊಂದು. ಯಾನ್ ಕೆಲವು ಮಲ್ಲ ಇಂಚಿನ ಕರ್ಮ ಗಾಡಿಡೇ ಪೋಣ ವೀಡಿಯೋ ಅಂತಂದ್ರಲ್ಲ. ಅಲ್ದ ಎಂಕ್ ಶಾಪಿಂಗ್ ಮಲ್ತಂದೆ ಕಾರ್ದ ಬಿರಾಡ್ ಫುಲ್ ಪಾಡ್ದೆ. ಪತ್ತೊಂದು ತಿರುಗಿ. ಅಲ್ಬೇಗ್ಲೆ ಪತ್ತೊಂದು ಪಾಪ ಆರೆ ಪತ್ತೊನ್ನಿ. ಯಾನೊಂಜಿ ರಡ್ಡ್ ಮಾತ್ರ ಪತ್ತೊಂಡೆ. ಖಾಲಿ ಫ್ರೂಟ್ಸ್ ತೊಟ್ಟಿನ ಪತ್ತೊಂದೆ, ಬೊಕ್ಕ ದಾಲ ಪತ್ತೊಂದೆ. ಅವು ಅಂಚಿನ ತಿರ್ಗದೆ ಸಾಕಾಂಡ್. ಮನ ಗಾಡಿ ಒಂಜಿ ಮೈಲ್ ದೂರ ಉಂತಾದ, ಅಲ್ಲಿ ತೀರ್ದಾಡೆ ಮುಟ್ಟ ನಡ್ಕೊಂಬತ್ತೆ ಸಾಕಾಂಡ್. ಅವ್ನು ನಡಪನ ನಡಪನ ನಾನು ಪಾದ ಮಸ್ತ್ ಬೇನೆ ಒಂದುಂಡು. ಬೊಕ್ಕೊಂದು ಅದ ಪಂಡ ಎಂಕ್ಲು ಪಿದ ಬರ್ನಾಗ ಆಲ್ಮೋಸ್ಟ್ ಪ್ಲಾನ್ ಮಲ್ತಿದಾರಪ್ಪ ಶಾಪಿಂಗ್ ಆವಡ್ ಪಂಡದು. ಅಂಚಾದ ಪೋದು ನಮ್ಮ ಅಟ್ಲೀಸ್ಟ್ ಏರನ ಒರಿ ಫ್ರೀ ಇತ್ತು ಒಂಜಿ ವೀಡಿಯೋ ಅನ್ಪಾರ ಹಾಕೊಂಡು. ಬಟ್ ರಡ್ಡು ಜನ ಬಿಸಿ ಆರ ಪೋದು ಅಂತೆ ಕಷ್ಟ ಆಪುಂಡು. ಬಟ್ ಎಂಕ್ಲು ಆಯ್ನಾತ್ ಮಲ್ಪನಾತ್ ಏತ್ ಸಾಧ್ಯ ಆತ್ ಮಲ್ಪ. ಒಂಜಿ ವೇಸ್ಟ್ ಖರ್ಚಿದಾದ ಪಂಡ ಪಟಾಕಿ. ಒಂದು ಪಟಾಕಿ ಪಂಡ ಸೌಂಡ್ ಅಲತ್ತು. ಸೂಸು ಗಾಡಿ ಜೋಕ್ಲೆ ನಮ್ಮ ಮಗಕ್ಕೆ ಇಷ್ಟ ಆಪುಂಡು ಪಂಡ. ವರ್ಷ ನಕ್ಷತ್ರ ನಾವು ನೆಲಚಕ್ರ ಜೋಕ್ಲೆ ಕೊಡ. ಪರ್ಚೇಸ್ ಮಲ್ಪಂದ ಆತೆ. ಅವು ಒಂಜಿ ವೇಸ್ಟ್ ಮನಿ ಪನ್ಪೇರ್ದೆ ಅಂಚ. ಮನ ವರ್ಷ ಕೊರ ಆತ ಏಪಲ್ ಇಜ್ಜಾತ. ಜಸ್ಟ್ ಮಸ್ತ್ ದೇತೊನೆ ಇರ್ಬೋದು ಒಂತೆ. ಆಯ್ತು, ಆಂಡ್ ಬಿಲ್ ಆಂಡ್. 5 5 ರೂಪಾಯಿ ಅಣ್ಣ. ಆ. ಏತಾತನು? 800 ರೂಪಾಯಿ ಆಂಡ್.